ನಮಸ್ಕಾರ ಅವತ್ತೀರಿ ಎಂಜಲ್ಲ ವಿಷಯದ ಬಣ್ಣ ನಾನು 2 ತಿಂಗಳು ಬ್ಯಾಕ್ ವಿಡಿಯೋ ಬರ್ದಿತ್ತೆ ಮೈ ವಿಲೇಜ್ ಗಾರ್ಡನ್ ಅನ್ನು ಹೆಚ್ಚಿನ ತೂದುಪ್ಪಾರು ಐಟ್ ಅನ್ನ ತರಕಾರಿ ದಾಯ್ತಾನೆ ಮತ್ತೆ ಎಂಚ ಮಾಲ್ಪುಣ ಏನೋ ವಿಷಯ ಐಟ್ ಕೆರೆಂಗದಲ್ಲ ಬರ್ದಿತ್ತೆ ಪಂಡ ಕೆರೆಂಗದ ಒಂಜಿ ಬೋರ್ ಸೈಡ್ ನಡ್ತೀನಿ ಅಂತ ಬದಿತ್ತು ಅವು ಪಂಡ ಮೇಂಟೈನ್ ಮಲ್ಪರೆ ಆಗಿ ಐಟ್ ಫುಲ್ ಪಜಿರು ಮತ ಬೈದ ನೀವು ತೋಲಿ ಫುಲ್ ಪಜಿರು ಉಂದೆಂತ ಗರ್ಪೋಡಾಪುಂಡು ದಾಯಪಂಡ ನಮ್ಮ ಕೋಲ ಮತ ಬತ್ತನು ಬಕ್ಕೊಂದು ನಡ್ದಲ ಟೈಮ್ ಆನ್ ಬಕ್ಕೊಂದಿ ತರಕಾರಿ ಮತ್ತೆ ಎತ್ತಿನ ಒಂದು ಮತ್ತೆ ಫುಲ್ ಪೋಂಬೈದು ಅಂಚಾದಿತ್ತು ನೀನು ಗರ್ತೊಂದುಲ್ಲೆ ನೆಟ್ ಉಂಡೆಜ್ಜೆ ಗೊತ್ತಿಜ್ಜಿ ದಾಯಪಂಡ ಏನ ಅವು ಮೇಂಟೈನ್ ಮತ ಮಲ್ಪ ನೆಟ್ ಪಜಿರ್ ಮತ ಬೈದು ನಾಂಡ ನಮ್ಮ ನನ್ನೆ ಕೊಂಜಿ 2 ಕೆರೆಂಗಡಲ ಉಪ್ಪು ದಾಯಪಂಡ ಭೂಮಿಗೆ ಏನ ನಮ್ಮ ಕೊರ್ಪ ಅವ ನಮಗೆ ಪಿರ ಕೊರ್ಪು ಮನ್ಪೆ ತೂಕ ಏನಾಪುಣಂದು ಗರ್ಪೆನ್ ಆಯ್ನಾತ ವಿಡಿಯೋ ಮಲ್ಪೆ ಯಾನೆ ಸೆಲ್ಫ್ ವಿಡಿಯೋ ಮಲ್ಪು ಅಂಚಾದ ಒಂಚೂರು ಬಂಗ ಗೋಣಿ ಸಿರ್ತಾಡಿಬೋದು ಬಾರಿ ಬಂಗ ಒಂದತ್ತೆ ರ್ಯಾಪ್ಲ ಮಲ್ಪರೆ ಒಂಚೂರು ಮಲ್ತೊಂದುಲ್ಲೆ ಒಂಜಿ ನಾರ್ಮಲ್ ಸಾಂಗ್ ಒಂಜಿ ಎಲ್ಲ ಬಿಡ್ಪೆ ಅವೆಲ್ಲ ತೂಲೆ ಶೇರ್ ಮಲ್ಪಲಿ ಫಸ್ಟ್ ಅದೊಂದಿತ್ತ ಬೂರ್ ಕಟ್ ಮಲ್ಪೋಡು ಫಸ್ಟ್ ಒಂದಿತ್ತ ಬೂರ್ ದೆಪ್ಪೋಡು ಅಲ್ಲಿ ಬಗ್ಗೆ ಗರ್ಪೋಡು ಫಸ್ಟ್ ಅಂತ ಬೂರ್ ದೆಪ್ಪೆ ಬೇಸ್ತಿಗಳು ತೋಲಿ ಪಂಡ ಫುಲ್ ಪಜಿರು ಉಂಡು ನಾವು ಫಸ್ಟ್ ಇತ್ತ ಕೆತ್ತೋಡು ಫುಲ್ ಬೂರ್ ದೆಪ್ಪೋಡು ಕೆತ್ತು ನಡೆ ಮಲ್ಲ ರಾಮಾಯಣ ಹುಚ್ಚು ಮನಿ ಉಂಡವರ ನನ್ನ ಹುಚ್ಚು ಒಂದು ಇಜ್ಜಿಂಡೆ ಯಾವು ಇച്ച ಕೆತ್ತನ ತಿಕ್ಕುನ ಒಂಜಿ ತಿಕ್ಕುನ ಒಂಜಿ ಉಂಡ ಅಂದು ಕೆರೆಂಗೆ ತೋಜೊಂದುಂಡು ಅಲ್ಪ ತೂಕ ಬಸ್ ಒಂಜಿ ಕೆರೆಂಗೆ ಬತ್ತನ್ ಒಂಜಿ ಕೆರೆಂಗೆ ತಿಕ್ಕನ್ ವಾವ್ ಮುಲ್ ಕುಡಂಜುಂಡು ಅಡ್ರಾನು ತೆತ್ತು ಇತ್ತೋರ್ ತೀರ್ಥ ತಿಕ್ಕಡೆ ಖಾಲಿ ಗರ್ಪನಾಗನೆ ಒಂದೊಂಜಿ ದಾರ ನೆಕ್ಸ್ಟ್ ದಾರ ಮುಲ್ಪೊಂಡು ನೇನು ಬಕ್ ಗರ್ಪೆ ಫಸ್ಟ್ ಇಂಚ ಗರ್ಪೋಡು ಇಂಚ ಗರ್ಪನ ತಿಕ್ಕುನೆ ಉಂಡು ಮುಲ್ತೋಲಿ ಒಂದು ಕೆರೆಂಗೆ ಬೋರ್ ದಾಡಿಟ್ಟು ಒಂಜಿ 2-3 ಜಾಗ ಉಪ್ಪು ಆ ಮುಲ್ ಕುಡಂಜುಂಡು ಒಂದು ಬಾರಿ ಮಲ್ಲ ಮಾರೆ ಒಂಜೆತ್ತ ಬರಿಟ್ ಒಂಜಿ ತೂಲ್ ಮೂಲು ಗೈಸ್ ಒಂಚೂರು ಪ್ರಾಬ್ಲಮ್ ಆನ್ ಒಂಜಿ ಜನ ಬತ್ತೀರ ನಮ್ಮ ಮೊಬೈಲ್ ಸೌಂಡ್ ಕಮ್ಮಿ ಉಂಡು ಅದೇ ಒಂಜಿ ಸವಾಲ್ ಪರ ಪೋಯಿ ಸೊ ಇವು ತೂವಲ್ಲಿ ಇಂದು ಕೆರೆಂಗೆ ಎಂಚ ಆತನಂದು ಒಂದೇ ನಮ್ಮ ಗರ್ಪೋಡು ಬಾರಿ ಮೆಲ್ಲ ಗರ್ಪೋಡು ಬಂಡಿ ನಮ್ಮ ಡ್ಯಾಮೇಜ್ ಆವರೆ ಬಲ್ಲಿ ಅಂಚೆ ಅಂದು ಆಂಡ್ರ 2-3 ಪೆಟ್ಟಾನು ಒಂದೇ ಟೇತುಂಡು ತೂಕ ಮೂಲಂಗಿ ಕಿಂಜ ತಿಕ್ಕನು ಓ ಮಾರೆ ಒಂದುಲ ಕಟ್ಟಾನು ನೆರ್ಪೇರ ಅಂದಿತ್ತೆ ಸೊ ಈಗಲೇ ಜಾ ಮನ್ಪುಂದ ಆದಂಡ ಜಾಗಿತ್ತಿನ ಮಲ್ಪಲೆ ಒಕ್ಕಡೆ ಏನಕ್ಕೆ ಮಸ್ತ್ ಈಸಿ ಪಂಡ ಇಂಕ ಈತಿ ಈಸಿ ಅಂದ್ರೆ ನೀಯೇ ಗೊತ್ತೇನೆ ಲೈಫ್ ಡೇ ಫಸ್ಟ್ ಟೈಮ್ ಮಲ್ಲಿನಿ ನಮ್ಮೆಲ್ಲ ಡುಮ್ಮಲ್ ತೊಂದಿತ್ತೇರಿಗೆ ಬೊಕ್ಕ ಯಾನ್ ಮಲ್ಲ ಇವಾಗ ಮಲ್ದಿಜಿ ಇದ ಮುಟ್ಟಲ್ಲಿ ನೀ ಫಸ್ಟ್ ಈ ಸಲನೇ ಫಸ್ಟ್ ಟೈಮ್ ಪಂಡ ಲಾಕ್ಡೌನ್ ಇತ್ತದು ಏರಿಗೆ ಏನು ಲಾಸ್ ಅಂತ ಗೊತ್ತುಜಿ ಎಂಕ್ಲ ಲಾಸ್ ಆತುಂಡು ಅಂಡ ಸುಮಾರು ಕಲ್ತೆ ಒಂದು ಮತ್ತ ಎಂಚಿನ ವಿಷಯ ನಿಂಗೆ ಗೊತ್ತಿತ್ತೀಜಿ ಇದ ಮುಟ್ಟ ಕೆರೆಂಗದ ಮತ್ತ ವಿಷಯನೇ ಗೊತ್ತಿತ್ತೀಜಿ ಒಂದು ಮತ್ತ ಜಸ್ಟ್ ಒಂಜಿ ಉಂದೆಕ್ಕಿಂದು ಫಾರ್ತಿ ಓ ಒಂದೊಂಜಿ ಮಲ್ಲ ಕುಡಂಜಿ ಮಲ್ಲ ಒಂಜೆ ದಾರಾಟ ಸುಮಾರು ಉಂಡು ಅದನ್ನ ನೆಟ್ಟು ಒಂದು ಎಲ್ಲಂಜ ಆಯ್ತಾರ ಗಾನ್ ಈ ಸೈಡ್ ಹಬ್ಬ ಸಾಕ
ಕಾನ್ ಮಾರೆ ಬೆಸ್ ನಿಕುಲು ಬೊಲ್ತು ಒಲಿ ಪಿದಾಯ್ಡ್ ಏತ್ ಕೆರೆಂಗ ಆನಂದ್ ಕಾಲಿ ಕಿಂಜ ಮಸ್ತ್ ಕಿಂಜ ದರ ಒಂದು ಅಷ್ಟೇ ಅದು ಪಿರೋದ ಮಲ್ಲದರ ಉಡಂಜಿ ವಿಷಯ ದಾದ ಬಣ್ಣ ನಿಕುಲು ವಾ ವರ್ಕ್ ಬೋರ್ಡ್ ಮಲ್ಪಲೆ ನೆಟ್ ಉಪ್ಪುನ ಹ್ಯಾಪಿನೆಸ್ ಬೇತ ವಾ ವರ್ಕ್ ಇಡ್ಲೆಜ್ಜಿ ಪಂಡ ಒಂಜಿ ಏನನ ಒಂಜಿ ಮಲ್ತುಪ್ಪ ಐಟ್ ಒಂಜಿ ಇದುಲೆ ಅವು ಕಾಲಿ ನಡ್ತಿನಾತೆ ಬುಡ್ದು ಬುಡ್ತೆ ಐಟಿಂಚ ಒಂದು ಕೆರೆಂಗನ ಒಂಜಿ ಯಾವ್ದಾರ ಒಂಜಿ ಮಲ್ದಿನೆಕ್ ಒಂಜಿ ಸಕ್ಸಸ್ ಆಯ್ನ ಒಂಜಿ ಫೀಲ್ ಆಪುಂಡು ವಾ ವರ್ಕ್ ಈ ಟೈಪ್ ಫೀಲ್ ಆಪ್ಜಿತ್ತೆ ಆಮೇಲೆ ನಿಕುಲು ವರ್ಕ್ ಮಲ್ಪಂಡ ಜಸ್ಟ್ ಸ್ಯಾಲ್ರಿ ತಿಕ್ಕುಂಡು ಆಂಡ ಇಂಚ ಹ್ಯಾಪಿನೆಸ್ ತಿಕ್ಕುನ ದೌಟು ಏನನ ಪಡೆ ಎಂಕ್ ನೆಟ್ ಹ್ಯಾಪಿನೆಸ್ ಒರಿಯರೆ ಒಂಜೊಂಜಿ ಹ್ಯಾಪಿನೆಸ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲಿ ನೆಕ್ಸ್ಟ್ ಒಂಜಿ ರ್ಯಾಪ್ ಸಾಂಗ್ ಕಾಲಿ ಜಸ್ಟ್ ಸಾಂಗ್ ಬುಡ್ದು ಬುಡ್ಪೆ ಅವೆಲ್ಲ ತೂಲೆ ಆಯ್ನ ಶೇರ್ ಮಲ್ಪಲಿ 4850 ಸಬ್ಸ್ಕ್ರೈಬ್ ಮಲ್ದಿರ ಮಾತೆರೆಗ್ಲ ಥ್ಯಾಂಕ್ಸ್ 5,000 ಮುಟ್ಟಲ್ಲ ಸಾರಿ 5,000 ಸಬ್ಸ್ಕ್ರೈಬ್ ಅವರೇ ಟ್ರೈ ಮಲ್ಪಲೆ ಆಯ್ನತ್ತು ಬೇಗೋಡು ಥ್ಯಾಂಕ್ ಯು ಸೋ ಮಚ್.